ಸೊಲ್ಮೆಲು ನಮ್ಮ ಕುಡ್ಲ ತುಳುವಾರ್ತೆಲು ದೇಶದ ಜನ ಜಾತಿ ಧರ್ಮ ಮರತದು ಮಾತಾ ಧರ್ಮದಗಳು ಒರಿಯ ಕೊರಿ ಪಟ್ಟೊಂದು ಕುಶಿಟಿ ಎಡ್ಡೆಡು ದಿನ ಕರಿತಂಡ ಬದುಕು ಪೊರ್ಲೊಂದು ಜಿಲ್ಲಾಧಿಕಾರಿ ದರ್ಶನ್ ಎಚ್.ವಿ. ಪಂತೇರು ಕದ್ರಪಾರ್ಕ್ ನಡತನ ಸೌಹಾರ್ದ ಕ್ರಿಸ್ಮಸ್ ಆಚರಣೆಡು ಆರಪಾತೇರಿಯರು ಕುಡ್ಲದ ಸಂತ ಮದರ್ ತೆರೆಸ ವಿಚಾರ ವೇದಿಕೆ ಬೊಕ್ಕ ಕ್ಯಾಥೋಲಿಕ್ ಸಭಾ ಮಂಗಳೂರು ಪ್ರದೇಶದ ಒಟ್ಟು ಸೇರಿಗೆಡು ಕದ್ರಪಾರ್ಕ್ ಸೌಹಾರ್ದ ಕ್ರಿಸ್ಮಸ್ ಉತ್ಸವ ನಡತಂಡೆ ಜಿಲ್ಲಾಧಿಕಾರಿ ದರ್ಶನ್ ಮಲ್ಲಬಿನ್ನೆರಾದು ಬೊಕ್ಕ ಕುಡ್ಲ ಕ್ರೈಸ್ತ ಧರ್ಮ ಪ್ರಾಂತ್ಯದ ಬಿಷಪ್ ಡಾಕ್ಟರ್ ಪೀಟರ್ ಪಾಲ್ ಸಲ್ದಾನ ಸಾರ್ವಜನಿಕ ಸಂಪರ್ಕ ಅಧಿಕಾರಿ ಧರ್ಮಗುರು ಜೆಬಿ ಸಲ್ದಾನ ಜಿಲ್ಲಾ ಕಾಡ ಅಧಿಕಾರಿ ಆಂಟೋನಿ ಮರಿಯಪ್ಪ ಜಂಗಲ್ ಲಾಡ್ಜಸ್ ರೆಸಾರ್ಟ್ ನಿರ್ದೇಶಕರು ಕ್ಲಿಫೋರ್ಡ್ ಲೋಬೋ ಬಿನ್ನೆರಾದು ಪಾಲ್ಗೊಂಡರು ಜಿಲ್ಲಾಧಿಕಾರಿ ದರ್ಶನ್ ಎಚ್.ವಿ. ಪಾತಿರ್ದು ದೇಶದ ಜನ ಜಾತಿ ಧರ್ಮ ಮರತದು ಮಾತಾ ಧರ್ಮದಕ್ಲು ಉರಿಯ ಕೋರಿ ಪಟ್ಟೊಂದು ಕುಶಿಟ್ಟು ಎಡ್ಡೆಡು ದಿನ ಕರಿತಂಡ ಬದುಕು ಪೊರ್ಲೊಂದು ಪಂಡೇರು ಸಂತ ಮದರ್ ತೆರೆಸ ವಿಚಾರ ವೇದಿಕೆದ ಗುರುಕಾರ್ಯರು ರಾಯ್ ಕ್ಯಾಸ್ಟಲಿನೋ ಪಾತಿರ್ದು ಜಿಲ್ಲಾಡಳಿತ ಮಲ್ಪನ ಜಿಲ್ಲಾಧಿಕಾರಿ ಪೊಲೀಸ್ ಕಮಿಷನರ್ ಬೊಕ್ಕ ಜಿಲ್ಲಾ ಎಸ್.ಪಿ. ದುಂಬಾಳ್ತಿಡು ಇತ ಜಿಲ್ಲೆಡು ಶಾಂತಿ ಸೌಹಾರ್ದತೆ ಪಿರ ಬೈತಂಡು ಏಸು ಕ್ರಿಸ್ತೇರು ಪಂಡನಂಚ ನಿರಕರತಕ್ಲಿನ ಪ್ರೀತಿ ಮಲ್ತಂಡ ಎಡ್ಡೆ ಪರಿಸರ ಉಂಡಾಪುಂಡು ಮದರ್ ತೆರೆಸ ವಿಚಾರ ವೇದಿಕೆ ಕರಿನ ಎಣ್ಮ ವರ್ಷಡೆದು ಶಾಂತಿ ಪ್ರೀತಿ ಸೌಹಾರ್ದತೆಗಾದು ಕೆಲಸ ಮಲ್ಪುಂಡು ಪಂಡೇರು ಅಂತಾರಾಷ್ಟ್ರೀಯ ಗೋಬುದಾರ್ ಆನಂದ್ ಸೂನ್ಸ್ ಭರತನಾಟ್ಯಡು ಗೋಲ್ಡನ್ ಬುಕ್ ಆಫ್ ರೆಕಾರ್ಡ್ಸ್ ದಾಖಲೆ ಮಲ್ತಿನ ರೆಮೋನಾ ಯುವೇಟ್ ಪಿರೇರ ಮುಗ್ಲೆಗೆ ಸಮ್ಮನದ ಮರ್ಯಾದೆ ಮಲ್ತೇರು ಬೇತೆ ಬೇತೆ ಪಂತ್ರಡು ಗೆಂದು ನಕ್ಲೆಗೆ ಇನಾಮಲಿನ ಪಟ್ಟೇರು ವೇದಿಕೆದ ಕಾರ್ಯಂತಿರು ಸುನೀಲ್ ಕುಮಾರ್ ಬಜಲ್ ಕ್ಯಾಥೋಲಿಕ್ ಸಭಾ ಗುರುಕಾರ್ಯರು ಸಂತೋಷ್ ಡಿಸೋಜ ಇಪ್ಪೊರ್ತುಡಿತ್ತೇರು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮೂಡಿದು ಬರ್ತಂಡೆ ನೀನು ನಿನ್ನನ್ನು ಎಷ್ಟು ಪ್ರೀತಿಸ್ತಿ ಅಷ್ಟೇ ನಿನ್ನ ನೆರೆಹೊರೆಯನ್ನು ಪ್ರೀತಿಸಿ ಅಂತ ಆವಾಗ ಅವ್ರು ಕೇಳಿದ್ರು ಅಷ್ಟೇ ಪ್ರೀತಿಸ್ಬೇಕಂದ್ರೆ ಎಷ್ಟು ಅದಕ್ಕೆ ಅವ್ರು ಹೇಳಿದ್ರಂತೆ ನಿನ್ನ ಪ್ರಾಣಗಿಂತ ಹೆಚ್ಚಾಗಿ ನಿನ್ನ ನೆರೆಯವರನ್ನು ಪ್ರೀತಿಸು ನೀನು ಎಷ್ಟು ನಿನ್ನ ಜೀವದ ಮೇಲೆ ನಿನಗೆ ಆಸೆ ಪ್ರೀತಿ ಇದೆಯೋ ಅಷ್ಟೇ ಪ್ರೀತಿ ನೀನು ನಿನ್ನ ನೆರೆಯವರಿಗೆ ತೋರಿಸಿದರೆ ಖಂಡಿತವಾಗಿ ನಮ್ಮ ಸಮಾಜದಲ್ಲಿ ಶಾಂತಿ ಸೌಹಾರ್ದತೆ ಪ್ರೀತಿ ಬೆಳಲಿಕ್ಕೆ ಸಾಧ್ಯತೆ ಇದೆ. ನೀವೇನಾದರೂ ಹಂಚಬೇಕು ಅಂತ ಹೇಳಿದ್ರೆ ಯಾವಾಗಲೂ ಖುಷಿನ ಹಂಚಬೇಕಂತ. ಆ ಖುಷಿ ಯಾವುದಕ್ಕೂ ಕಾರಣಕ್ಕೂ ಯಾವ ಮನುಷ್ಯ ಯಾವ ದೇಶದವನು ಯಾವ ರಾಜ್ಯದವನು ಯಾವ ಧರ್ಮದವನು ಯಾವ ಜಾತಿಯವನು ಅಂತ ನೋಡೋದಿಲ್ಲ. ಖುಷಿ ಎಲ್ಲರಿಂದನೂ ಹರಡ್ತದೆ, ಎಲ್ಲರಿಗೂ ಹೋಗುತ್ತೆ. ಸೊ ಅಂಥ ಒಂದು ಖುಷಿ ಹಂಚುವಂಥ ಇಂಥ ಕಾರ್ಯಕ್ರಮಗಳು ಅದು ನಮ್ಮಂಥ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಇನ್ನೂ ಹೆಚ್ಚು ಹೆಚ್ಚು ಆಗಬೇಕು. ಅಂಥ ಕಾರ್ಯಕ್ರಮಗಳು ಇನ್ನೂ ಮುಂದುವರೆದ ದಿನಗಳಲ್ಲಿ ಎಲ್ಲ ಸರ್ವಧರ್ಮದವರು ಕೂಡ ಅದನ್ನು ಆಚರಣೆ ಮಾಡುವಂಥ ಕಾರ್ಯಕ್ರಮಗಳು ಮುಂದೆ ಬರಲಿ ಅಂತ ಆಶಿಸ್ತೀನಿ ಈ ವೇದಿಕೆ ಮೂಲಕ. ಬರೆಗುಡಿದ ಕಾಮಗಾರಿ ಮಲ್ತೊಂದುಪ್ಪನ ಪೊರ್ತುಡು ಗುಡ್ಡೆ ಬಿಚ್ಚಿದು ಬೂರ್ದು ಬಾಗಲಕೋಟೆದ ಬಲ್ಲಪ್ಪ ಜೌರ್ ಪನ್ಪುನಾರ ತೀರ್ನ ಬೇಜಾರದ ಸಂಗತಿ ಪೆರ್ಮನ್ನೂರು ಗ್ರಾಮದ ಸೇವಂತಿಗುತ್ತು ಪೀಸ್ ಶಾಲೆ ಕೈತಲು ನಡೆತದೆ. ಉಳ್ಳಲ ತಾಲೂಕು ತೊಕ್ಕೊಟ್ಟು ಕೈತಲ್ದ ಪೆರ್ಮನ್ನೂರು ಗ್ರಾಮದ ಸೇವಂತಿಗುತ್ತು ಪೀಸ್ ಶಾಲೆ ಕೈತಲು ಬರೆಗೋಡೆ ಕಾಮಗಾರಿ ನಡೆತೊಂದುಪ್ಪನಾಗ ಗುಡ್ಡೆ ಬಿಚ್ಚಿದು ಕೆಲಸ ಮಲ್ಪನಕ್ಲಿನ ಮೇಲಿಗೆ ಬೂರ್ದಳು. ಬಾಗಲಕೋಟೆ ಹುನಗುಂದದ 37 ವರ್ಷ ಪ್ರಾಯದ ಬಲ್ಲಪ್ಪ ಜೌರು ಮಣ್ಣಿದ ಅಡಿಗೆ ಬೂರ್ದು ಜೋರದ ಪೆಟ್ಟಾದ ತೀರ್ದೇರು. ಒಟ್ಟು ಗಿತ್ತಿನ ಯಮನಪ್ಪ ಪರಸಪ್ಪ ಶಿರಹಟ್ಟಿ ಬುಕ ಬಾದಾಮಿದ ಹನುಮಪ್ಪ ಪನ್ಪುಣ ಇರುವೇರಿಗೆ ಪೆಟ್ಟಾತಲು. ಗೌತಮ್ ರಾಜ್ ಪನ್ಪುನಾರಿನ ಇಲ್ಲಲ್ದ ಪಿರೋಡು 25 ಅಡಿ ಎತ್ತರದ ರಿಟೈನಿಂಗ್ ವಾಲ್ ಕಟ್ಟುನ ಕಾಮಗಾರಿದ ಪೊರ್ತುಡು ಗುಡ್ಡೆದ ಮಿತ್ತ ಮೇಯ್ದು ಮಣ್ಣೆ ಬಿಚ್ಚಿದು ಒರೋಣಿ ಬೂರ್ದುಂಡು. ಮೂಜಿ ಜನತ ಕಾರ್ದ ಮಿತ್ತು ಬೂರ್ದು ಈ ಪೊರ್ತುಡು ಹನುಮಪ್ಪ ಬಲ್ಲಪ್ಪ ಪನ್ಪುನಾರಿನ ಕಾರ್ದ ಮಿತ್ತು ಬೂರ್ನ ಮಣ್ಣು ದೆಪ್ಪೆರೆ ತೂನಗ ಪಿರ ಗುಡ್ಡೆ ಜರಿದು ಬಲ್ಲಪ್ಪ ಜಾವ್ರನ ಮಿತ್ತು ಬೂರ್ದುಂಡು. ಅಪಗನೆ ಅರಣ್ಯ ಕುಡ್ಲದ ವೆನ್ಲಾಕ್ ಆಸ್ಪತ್ರೆಗೆ ಸಾಕಾದೇರು. ಆರು ತೀರ್ದೇರೆಂದು ವೈದ್ಯರು ತಿರುಪಾದೇರು. ರಕ್ಷಣೆದ ಸಾಧನ ವ್ಯವಸ್ಥೆ ಮಲ್ಪಂದೆ ಭದ್ರತೆ ಕೊರಂದೆ ಗುಮನ ಇಜ್ಜಂದೆ ಕಾಮಗಾರಿ ನಡಪಾಯಿನ ದೂರದ ಮಿತ್ತು ಇಲ್ಲಲ್ದ ಯಜಮಾನಿ ಗೌತಮ್ ರಾಜ್ ಬುಕ ಕಾರ್ಮಿಕರಿನ ಕೆರಸಗುದಿನ ಅವಿನಾಶ್ ಮಿತ್ತು ಉಳ್ಳಾಲ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಿರು. ಬಂಟ್ವಾಳ ಪುರಸಭಾ ಸುತ್ತದ ಪಾಣೇರು ಪೇಂಟ್ ಹಿಡಿದು ಆಲಡ್ಕವಾದ ಮೆಲ್ಕರ್ ಮುಟ್ಟದ ಮಾರ್ಗದ ಗುಂಡಿನ ಮುಚ್ಚಿದು ಪತ್ತೆ ಪಾಡೋಣ ಕಾರ್ಯ ಶುರು ಆತಂಡೆ. ರಿಪೇರಿ ಮಲ್ಪನಂಚ ಪಾಣೇರು ವಾರ್ಡ್ ಸದಸ್ಯರು ಅಬುಬಕ್ಕರ್ ಸಿದ್ದಿಕ್ ಗುಡ್ಡೆಂಗಡಿ ಭಿನ್ನಾಯ್ತದಿತ್ತೇರೆ. ಬಂಟ್ವಾಳ ಪುರಸಭೆ ಸುತ್ತದ ಮೆಲ್ಕರ್ದ ಪಾಣೇರು ಮುಟ್ಟದ ಮಾರ್ಗಡು ಗುರಿಗುಂಡಿಲೆ ದಿಂಜಿದಿತ್ತದು ಸಂಚಾರ ಸಾಧ್ಯವೇ ಇಜ್ಜಂದಿನ ಸ್ಥಿತಿಗತಿ ಉಂಡಾದಿತ್ತಂಡು. ಡಾಮರ್ ಒಂದೇ ಅವೇತೋ ವರ್ಷಗಳು ಆಯ್ನ ಈ ಮಾರ್ಗವು ಪಿರ ಇಡೀ ಡಾಮರ್ ಪಾಡೇರೆ ಬೊಕ್ಕ ರಡ್ಡು ಬರಿತಲ ಚರಂಡಿದ ಪೊಯ್ಯದಿತ್ತದು ರಿಪೇರಿ ಮಲ್ಪೆರೆ ಪಾಣೇರು 24ನೇ ವಾರ್ಡ್ದ ಪರವಾದ ಸದಸ್ಯರ ಅಬುಬಕ್ಕರ್ ಸಿದ್ದಿಕ್ ಗುಡ್ಡೆಂಗಡಿ PWD ಇಲಾಖೆಗೆ ಭಿನ್ನಾಯ್ತದಿತ್ತೇರೆ. ಭಿನ್ನಾಯ್ಪು ಓರದೆ ತನ್ನ PWD ಇಂಜಿನಿಯರ್ ಜಯಪ್ರಕಾಶ್ ಬೊಕ್ಕ ಇಂಜಿನಿಯರ್ ಅರುಣ್ ಪ್ರಕಾಶ್ ಒಟ್ಟಾದ ಪೇಂಟ್ದ ಮಾರ್ಗ ಪಿಂದಿದು ಐಡ್ದ ಬೊಕ್ಕ ಪಾಣೇರ್ ಆಲಡ್ಕ ಮೆಲ್ಕರ್ ಮಾರ್ಗವು ಪಿರ ಡಾಮರ್ ಪಾಡೇರೆ ಬೊಕ್ಕ ಚರಂಡಿದ ಕಾಮಗಾರಿಗೆ ಸಂಬಂಧಪಟ್ಟದು ಸರಕಾರಗೂ ವರದಿ ಕೊರ್ಪುಣನು ಭರವಸೆ ಕೊಡ್ದಿತ್ತೇರು. ಭಿನ್ನೈತೊನ್ನ ಬಗೆಟ್ ಗುಮನ ಕೊರ್ನ ಇಲಾಖೆ ತತ್ಕಾಲಗೂ ಗುಂಡಿ ಮುಚ್ಚಿದು ಪತ್ತೆ ಪಾಡುನ ಕಾರ್ಯ ಶುರು ಮಾಡ್ತದಂಡೆ. ಇಡೀ ಡಾಮರ್ ಭಾಗ್ಯದ ಅಂತೆ ಪೂತುಂಡು.
ರಾಜ್ಯದ ದುಂಬುದ ಮುಖ್ಯಮಂತ್ರಿ ಕೇಂದ್ರದ ಮಂತ್ರಿ ಎಚ್.ಡಿ. ಕುಮಾರಸ್ವಾಮಿಯವರ 25ನೇ ವರ್ಷದ ಜನ್ಮದಿನಾಚರಣೆಯಲ್ಲಿ ಕೊಡು ಒಡಿಪು ಜಿಲ್ಲಾ ಜೆಡಿಎಸ್ ಒಡಿಪುದ ಆಶಾ ನಿಲಯಡು ಅಂಗಾರೆ ಕಾರ್ಯಕ್ರಮ ನಡಪಾಂಡು. ರಾಜ್ಯದ ದುಂಬುದ ಮುಖ್ಯಮಂತ್ರಿ ಕೇಂದ್ರದ ಮಂತ್ರಿ ಎಚ್.ಡಿ. ಕುಮಾರಸ್ವಾಮಿ ಅಂಗಾರೆ 25ನೇ ವರ್ಷದ ಜನ್ಮದಿನಾಚರಣೆ ಮಲ್ತಿದ್ದಾರೆ. ಒಡಿಪುಡು ಜಿಲ್ಲಾ ಜೆಡಿಎಸ್ ಈ ಬಗೆಟ್ ಕಾರ್ಯಕ್ರಮ ದಿನಿತ್ತಂಡು ವಿಶೇಷ ಜೋಕ್ಲೆಗ್ ತರಬೇತಿ ಕೊರ್ಪುನ ಬೊಕ್ಕ ಬರವು ಕೊರ್ಪುನ ಸಂಸ್ಥೆ ಆದುಪುನ ಒಡಿಪುದ ಆಶಾ ನಿಲಯಡು ಕುಮಾರಸ್ವಾಮಿಯರ್ನ ಜನ್ಮದಿನನು ಗಡ್ದಿಡು ಆಚರಣೆ ಮಲ್ತೇರು. ಜೆಡಿಎಸ್ ಜಿಲ್ಲಾ ಗುರುಕಾರ್ಯರು ಯೋಗೀಶ್ ಶೆಟ್ಟಿ ಜೋಕ್ಲೆನ ಒಟ್ಟು ಸೇರಿದು ಕೇಕ್ ತುಂಡು ಮಳ್ತದು ಜೋಕ್ಲೆ ಕೊರಿಯರು. ಈ ಲೆಕ್ಕಡು ಆಶಾ ನಿಲಯದ ಮಾತಾ ಜೋಕ್ಲೆಗೆ ವಿಶೇಷ ಮನಸ್ಸದ ಆಚರಣೆ ಮಲ್ತಿತ್ತೇರು. ಎಚ್.ಡಿ. ಕುಮಾರಸ್ವಾಮಿಯರಿಗೆ ವಿಶೇಷ ಸಾಲದ ಜೋಕ್ಲು ಎಡ್ಡೆಪ್ ಬಯಕದಿರು. ಪಕ್ಷಿಕೆರೆ ಹಳೆಯಂಗಡಿ ಮಾರ್ಗ ಅಭಿವೃದ್ಧಿ ಕಾರ್ಯ 2 ಕೋಟಿ ರೂಪಾಯಿ ಖರ್ಚಿಟ್ಟು ನಡಪುಂಡು ಶಾಸಕರು ಉಮಾನತ ಕೋಟಿಯನ್ನು ಪಂಕ್ತಾರೆ. ಮಾರ್ಗ ಅಭಿವೃದ್ಧಿಗೆ ಮೂರ್ತ ನಡಪಾದ 6 ಪಾತೇರಿಯರು. ಮುಲ್ಕಿ ಬೆದ್ರ ವಿಧಾನಸಭಾ ಕ್ಷೇತ್ರದ ಪಕ್ಷಿಕೆರೆ ಹಳೆಯಂಗಡಿ ಮಾರ್ಗ ಅಭಿವೃದ್ಧಿ ಕ್ಷೇತ್ರದ ಶಾಸಕರು ಉಮಾನಾಥ ಕೋಟೆಯನ್ನು ಮೂರ್ತ ನಡಪಾಯರು. ಈ ಪೊರ್ತರು ಶಾಸಕರು ಪಾತಿರ್ದ ಮುಲ್ಕಿ ಬೆದ್ರ ಕ್ಷೇತ್ರಗಳು ಬೋಡಾಯಿನತ ಅಭಿವೃದ್ಧಿ ಕಾರ್ಯಗಳು ಬುಡಂದೆ ನಡೆತಂದುಂಡು. ಇತ್ತೆ ಪಕ್ಷಿಕೆರೆತ ಜನಪ್ರಿಯ ಪಾಕದಿನತ ಬೇಡಿಗೆ ಆಯ್ನ ಪಕ್ಷಿಕೆರೆ ಹಳೆಯಂಗಡಿ ಮಾರ್ಗ ಅಭಿವೃದ್ಧಿ ಕಾರ್ಯ ಸುಮಾರು 2 ಕೋಟಿ ರೂಪಾಯಿ ಖರ್ಚಿಟ್ಟು ನಡೆತಂದುಂಡು ಪಂಡೀರ. ಪಕ್ಷಿಕೆರೆ ಇಂಗ್ರೇಜ್ ಹಿಡಿದು ಪಂಜಮಾರ್ಗ ಬೇಗ ಅಭಿವೃದ್ಧಿ ಆಯ್ರೈತದೆ ಬರ್ಪಿವಾರ ಮೂರ್ತಕ್ಕೂ ಅಟ್ಟಣೆ ಮಲ್ತದನೆಂದು ಉಮಾನಾಥ ಕೋಟೆಯನ್ನು ಪಂಡೀರು. ಕೆಮ್ರಾಲ್ ಪಂಚಾಯತ್ ಗುರ್ಕಾರ್ಯರು ಮೈಯದಿ ಪಕ್ಷಿಕೆರೆ ಒತ್ತುಗುರ್ ಕರ್ದಿ ಶೋಭಾ ಬೊಕ್ಕ ಸದಸ್ಯರು ಅಭಿವೃದ್ಧಿ ಅಧಿಕಾರಿ ಈ ಪೊರ್ತುಡಿತ್ತೇರು. ಇವತ್ತು ಇಲ್ಲಿಂದ ನಮ್ಮ ಬ್ರಿಡ್ಜಿನಿಂದ ನಮ್ಮ ಪೆಟ್ರೋಲ್ ಪಂಪಿನವರೆಗೆ ಈ ರಸ್ತೆಯ ಅಭಿವೃದ್ಧಿ ಆಗ್ತಾ ಇದೆ. ಹಾಗೆಯೇ ಇಲ್ಲೊಂದು ಬಸ್ ಬೇ ಅನ್ನು ಸಹ ನಿರ್ಮಿಸಬೇಕು ಅಂತ ಈಗಾಗಲೇ ನನ್ನ ಇಂಜಿನಿಯರ್ಗೆ ತಿಳಿಸಿದ್ದೇವೆ. ಈಗಾಗಲೇ ನಮ್ಮ ಪಂಜ ರಸ್ತೆಗೆ ಒಂದು 50 ಲಕ್ಷ ರೂಪಾಯಿ ಅನುದಾನವನ್ನು ನೀಡಿದ್ದೇವೆ. ಹೀಗಾಗಿ ಕೆಲವು ದಿನಗಳಲ್ಲಿ ಟೆಂಡರ್ ಪ್ರಕ್ರಿಯೆ ಮುಗಿದು ಅದರ ಕೆಲಸವನ್ನು ಸಹ ಪ್ರಾರಂಭಿಸ್ತೇವೆ. 1958 ಸುರುತ ಸರಿಸಿದ ಸಭೆಟೆ 84 ವಿದ್ಯಾರ್ಥಿಗಳನ್ನ ಒಟ್ಟು ಸೇರಾದಿತ್ತ ಇತ್ತೆಲ್ಲ ಆತೆ ಉಂಡು ಪಂಡ ಉಂದಕ್ಕೆ ಸರ್ಕಾರ ಕನ್ನಡ ಶಾಲೆ ನಡಪಾಯಿನ ರೀತಿಯೇ ಕಾರಣ ಅಂದು ಮುನ್ಕೂರು ಪದವಿ ಪೂರ್ವ ಕಾಲೇಜದ ದುಂಬುದ ಪ್ರಿನ್ಸಿಪಾಲರು ಪಾಂಡುರಂಗ ಪ್ರಭು ಪಂತೇರು. ಮುನ್ಕೂರು ಶಾಲೆದ ಪರ ವಿದ್ಯಾರ್ಥಿ ಹಿರಿಯರನ್ನ ಪಾತ್ರಕತೆ ಕಾರ್ಯಕ್ರಮಟು 6 ಪಾತೇರಿಯರು. ಕಾರ್ಲ ತಾಲೂಕು ಮುನ್ಕೂರ್ದ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ವಿದ್ಯಾವರ್ಧಕ ಪ್ರೌಢಶಾಲೆ ಬೊಕ್ಕ ಪದವಿ ಪೂರ್ವ ಕಾಲೇಜಿದ ಗುಬ್ಬುದ ಕೂಟ ಸಾಂಸ್ಕೃತಿಕ ವೈಭವ ಬೊಕ್ಕ ದುಂಬು ಬರವು ಕಲ್ತನಕ್ಲಿನ ಒಟ್ಟು ಸೇರವನ ಪುನರ್ಮಿಲನ ಕಾರ್ಯಕ್ರಮ 2 ದಿನ ನಡೆತಂಡ. 2ನೇ ದಿನದ ಸಾಂಸ್ಕೃತಿಕ ವೈಭವ ಪುನರ್ಮಿಲನ ಕಾರ್ಯಕ್ರಮ 2ನೇ ಕಾರ್ಯಕ್ರಮ ದುಂಬು ಬರವು ಕಲ್ತನ ಹಿರಿಯರು ಬೊಕ್ಕ ಒಂದುವೇ ಸಂಸ್ಥೆಡ್ ಸೇವೆ ಸಂದಾದ ಸೇವೆ ಅಕೇರಿ ಆತ್ನ ಹಿರಿಯರಡ ಪಾತ್ರಕತೆ ಕಾರ್ಯಕ್ರಮ ಅಟ್ಟಣೆ ಮಲ್ತಿದ್ದೇರು. ಪರ ವಿದ್ಯಾರ್ಥಿ ಸಂಘದ ಕಾರ್ಯಗುರ್ಕಾರ್ಯರು ಸಾಯಿನಾಥ ಶೆಟ್ಟಿ ಮಾತ್ರ ನೆರೆದುಕೊಂಡಿರು. ಪಾತ್ರಕತೆ ಚಿಂತನ ಮಂಥನ ಕಾರ್ಯಕ್ರಮ ಶಾಲೆಡ ಅಜಿಪು ವರ್ಷ ಸಂಚಾಲಕರಾದಿತ್ತಿನ ಬಾಲಕೃಷ್ಣ ಆಳ್ವ ಪಾತಿರ್ದು 2 ಸರ್ತಿ ಬೊಂಬಾಯಿಗೆ ಪೋದಿತ್ತ ಪರ ವಿದ್ಯಾರ್ಥಿಗಳು ಎಂಗ್ಲಿಗೆ ಮಾತಾ ವ್ಯವಸ್ಥೆ ಮಲ್ತದು ಶಾಲೆಗೆ ಕಾಸ್ಲ ಪುರ್ದು ವಜ್ರ ಮಹೋತ್ಸವ ಕಟ್ವಣಲ ಕಟ್ಟದನೊಂದು ಪಂಡೇರು. ಸಂಸ್ಥೆದ ಆಡಳಿತ ಕಾರ್ಯಂತರಾದ ಪದವಿ ಪೂರ್ವ ಕಾಲೇಜದ ಪ್ರಿನ್ಸಿಪಾಲ್ ಆದ ಸೇವೆ ಸಂದಾದ್ನ ಪಾಂಡುರಂಗ ಪ್ರಭು ಪಾತಿರ್ದು 1958 ಸಭೆ ಮಲ್ಪನಾಗ ಸುರುತ ಸರ್ತಿಯೇ 84 ಜೋಕ್ಲಿನ ಒಟ್ಟು ಸೇರಾದ ಇತ್ತೆಲ್ಲ ಆತೆ ವಿದ್ಯಾರ್ಥಿಗಳು ಉಳ್ಳೇರು ಪಂಡ ಸರಕಾರಿ ಶಾಲೆಯನ್ನು ನಡಪಾಯಿನ ರೀತಿ ಕಾರಣ ಅಂದು ಪಂಡೇರು. ಪರ ವಿದ್ಯಾರ್ಥಿ ಇತ್ತೆದ ಆಡಳಿತ ಮಂಡಳಿ ಗುರುಕಾರ್ಯರು ಪ್ರಸಾದ್ ಎಂ ಶೆಟ್ಟಿ ಅಂಗಡಿ ಗುತ್ತು ಪಾತಿರ್ದು 16 ವರ್ಷ ದುಂಬು ತನಕ ಜವಾಬ್ದಾರಿ ಕೊಡ್ತಿರು. ಮುನ್ಕೂರ್ದ ಶ್ರೀದರ್ಶಿನಿ ಬೊಂಬಾಯಿಡು ವಿದ್ಯಾವರ್ಧಕ ಟ್ರಸ್ಟ್ ಮಲ್ತದು ಆಯ್ತ 10ನೇ ವರ್ಷದ ಕಾರ್ಯಕ್ರಮ ನಿಧಿ ಮಲ್ತದು ಈ ಶಾಲೆಗೆ ಉಪಯೋಗ ಆದಿತ್ತನೆಂದು ಕಂಡಿರು. ದುಂಬುದ ಮುಖ್ಯ ಟೀಚರ್ ಪೂರ್ಣಿಮಾ ಭಟ್ ಪಾತಿರ್ದು ಮಾತೆರೆಗ್ಲ ನಮ್ಮ ಶಾಲೆ ಪನ್ಪನ ಪ್ರೀತಿ ಪುಟ್ಟುದು ಬರೋಡು ಕನ್ನಡ ಶಾಲೆ ಒರಿಯೋಡು ಒಂದು ಮಾತೆರ್ಲ ಸೇರಿದ ಪ್ರಯತ್ನ ಮಲ್ತೊಂದುಲ್ಲ ಅಂದು ಪಂಡೇರು. ದುಂಬುದ ಪ್ರಿನ್ಸಿಪಾಲರು ಸುದರ್ಶನ್ ವೈಎಸ್, ಸಂಕಲಕರಿಯ ಕೃಷ್ಣ ಸಾಲಿನ್, ಪ್ರೌಢಶಾಲೆದ ಸವಿತಾ ಟೀಚರ್, ರಂಗಸ್ವಾಮಿ, ಕ್ಯಾಪ್ಸ್ ಫೌಂಡೇಶನ್ದ ಚಂದ್ರಶೇಖರ್ ಶೆಟ್ಟಿ, ಗಜೇಂದ್ರ ಶೆಟ್ಟಿ, ಸುಧಾಕರ್ ಶೆಟ್ಟಿ, ಗುರುಪ್ರಸಾದ್, ಆಳ್ವಾಸ್ ಸಂಸ್ಥೆದ ಆಡಳಿತಾಧಿಕಾರಿ ಬಾಲಕೃಷ್ಣ ಇಂಜ ದುಂಬುದ ಹಿರಿಯ ವಿದ್ಯಾರ್ಥಿಗಳು ಪಾಲ್ಗೊಂಡಿರು. ಸಾಯಿನಾಥ ಶೆಟ್ಟಿ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ನಮ್ಮ ಅಧ್ಯಾಪಕರೊಂದಿಗೆ ನಾವು 2-3 ಸಲ ಮುಂಬೈಗೆ ಹೋಗಿದ್ದೆವು. ಅಂದರೆ ಇಲ್ಲಿ ಇದನ್ನು ಅಭಿವೃದ್ಧಿಪಡಿಸಲಿಕ್ಕೆ ನಮಗೆ ಹಣದ ಸಹಾಯ ಬೇಕಿತ್ತು. ಆಗೆಲ್ಲ ಹೋದಾಗ
ಹಳೆ ವಿದ್ಯಾರ್ಥಿಗಳು ನಮ್ಮೊಡನೆ ನಡೆದುಕೊಂಡಂಥ ಒಂದು ರೀತಿ ಇಂದಿಗೆ ಕೂಡ ನನಗೆ ಮನಸ್ಸಿಗೆ ಬರ್ತದೆ. ಯಾಕಂತ ಹೇಳಿದರೆ ನಮಗೆ ಬೇಕಾದಂಥ ವಸತಿ, ನಮಗೆ ಬೇಕಾದಂಥ ಆಹಾರ, ನಮಗೆ ಬೇಕಾದಂಥ ಎಲ್ಲ ವಾಹನ ಸೌಕರ್ಯ ಮತ್ತು ಅದರೊಟ್ಟಿಗೆ ಹಣ, ಇದೆಲ್ಲವನ್ನು ಅವರು ಒದಗಿಸಿಕೊಟ್ಟಿದ್ದಾರೆ. 66ನೇ ಇಸ್ವಿಯಲ್ಲಿ ಹೈಸ್ಕೂಲ್ ಆರಂಭ ಆಯಿತು ಜೂನ್ 8 ತಾರೀಕಿಗೆ. ಅದರ ನಂತರ ವಿದ್ಯಾರ್ಥಿಗಳ ಸಂಖ್ಯೆ ಮೊದಲ ಬಾರಿಯೇ 84 ವಿದ್ಯಾರ್ಥಿಗಳನ್ನು ನಾವು ಅಡ್ಮಿಷನ್ ಮಾಡಿದ್ವಿ ಆ ಕಾಲದಲ್ಲಿ. ಈಗ ಒಟ್ಟಿಗಿರುವುದು 84 ಮಕ್ಕಳು. ಇದಕ್ಕೆ ಕಾರಣ ನಮ್ಮ ಸರ್ಕಾರದ ಧೋರಣೆ ಅಥವಾ ನಮ್ಮ ಪೇರೆಂಟ್ಸ್ಗಳಲ್ಲಿ ನಿಮ್ಮ ಇಂಗ್ಲೀಷಿನ ಮೇಲೆ ನಾವು ವ್ಯಾಮೋಹ ಇರಬಹುದು. ವಿದ್ಯಾರ್ಥಿ ವೇತನ ಕೊರುವಂತಿನ ಐಟ್ 10ನೇ ವರ್ಷದ ಒಂಜಿ ಬೊಂಬೆಡ್ ಬಾರಿ ಮಲ್ಲ ಕಾರ್ಯಕ್ರಮ ಮಲ್ತ ಇಂಕುಲು ಆ 10ನೇ ವರ್ಷದ ಕಾರ್ಯಕ್ರಮಡು ಮಸ್ತ್ ಐಟ್ ಫಂಡ್ ರೇಸ್ ಮಲ್ತದೆ ಅವಿನ ಇಂಕುಲು FD ದಿಯ ಸುರುತ ಕಾರಣ ಪಂಡ ಆ 10ನೇ ವರ್ಷದ ಏನನ್ನು ಅವಳು ಅಧ್ಯಕ್ಷೆ ಮಲ್ತೇರು ಆ ಫಂಡ್ ರೇಸ್ ಇರ್ದ ಸದಿ ನೀ ನಂಗೆ ಕಾಲೇಜಿಗೆ ಭಾರಿ ಉಪಕಾರ ಹೊಂದುಂಡು. ಪ್ರತಿ ವರ್ಷ ಹಿಡ್ದಿಂಕುಲು ಐಟ್ ಸಪೋರ್ಟ್ ಮಲ್ತೊಂದಿಲ್ಲ. ಎಲ್ರಿಗೂ ನಮ್ಮ ಶಾಲೆ ನಮ್ಮ ಸಂಸ್ಥೆ ಅಂತ ಹೇಳುವಂತಹ ಹೆಮ್ಮೆ ಮೊದಲಾಗಿ ಹುಟ್ಟಿ ಬರಬೇಕು, ಅವರ ಮನಸ್ಸಲ್ಲಿ ಬರಬೇಕು. ನಮ್ಮ ಪ್ರಾಥಮಿಕ ಶಾಲೆ ಕನ್ನಡ ಶಾಲೆ ಉಳಿಬೇಕು, ಉಳಿದು ಅಲ್ಲಿಯ ಮಕ್ಕಳೆಲ್ಲರೂ ಇಲ್ಲಿಗೆ ಬಂದು ದಾಖಲಾಗಬೇಕು ಅಂತ ಹೇಳುವಂಥ ಸತತ ಪ್ರಯತ್ನವನ್ನು ನಾನು ಮಾಡಿದ್ದೇನೆ, ಇನ್ನೂ ಮಾಡಬೇಕು. ನಾವೆಲ್ಲರೂ ಸೇರಿ ಅದಕ್ಕಾಗಿ ಶ್ರಮಿಸಬೇಕು ಅಂತ ಹೇಳ್ತಾ ಕುಡ್ಲ ಮಹಾನಗರ ಪಾಲಿಕೆದ ಕಜವು ಸೇರಿದು ಬೋಡ್ಚಾಂದಿ ಸೊತ್ತುಲಿನ ವಿಲೇವಾರಿ ಅವ್ಯವಸ್ಥೆ ಉಂಡು ಎಂದು ವಿಧಾನ ಪರಿಷತ್ ಸದಸ್ಯರು ಕಿಶೋರ್ ಕುಮಾರ್ ಪುತ್ತೂರು ಬೆಳಗಾವಿ ಅಧಿವೇಶನೋಡು ಸರ್ಕಾರದ ಗಮನ ಒಯ್ದಿದ್ದಾರೆ. ರಾಜ್ಯ ವಿಧಾನಮಂಡಲದ ಚಳಿಗಾಲದ ಅಧಿವೇಶನ ಬೆಳಗಾವಿದ ಸುವರ್ಣ ವಿಧಾನಸೌಧಡು ನಡೆತೊಂದಿದ್ದು ದಕ್ಷಿಣ ಕನ್ನಡ ಬೊಕ್ಕ ಉಡುಪು ಸ್ಥಳೀಯ ಸಂಸ್ಥೆಯ ಪ್ರತಿನಿಧಿ ವಿಧಾನ ಪರಿಷತ್ ಸದಸ್ಯರು ಕಿಶೋರ್ ಕುಮಾರ್ ಪುತ್ತೂರು ಕುಡ್ಲ ಮಹಾನಗರ ಪಾಲಿಕೆದ ಕಜಾವ್ ಇಲೆವಾರಿ ಅವ್ಯವಸ್ಥೆ ಡುಪ್ಪುನ ಬಗೆಟ್ ಗಂಭೀರವಾದ ಪ್ರಶ್ನೆ ಪಡೆದು ಸರ್ಕಾರದ ಗಮನ ಒಯ್ತಾರೆ. ಕುಡ್ಲಡು ಪಜ್ಜಿ ಬೊಕ್ಕ ನುಂಗುದಿನ ಕಜಾವ್ಲನ್ನು ಬೇತೆ ಬೇತೆ ಮಲ್ಪನ ವ್ಯವಸ್ಥೆ ಸರಿಯಜ್ಜಿ 2-3 ದಿನಕ್ಕೊರ ಮಾತ್ರ ಕಜಾವು ಒಟ್ಟು ಮಲ್ತುಂಡು ಮಾರ್ಗವು ಕಜಾವು ದಕ್ಕುನ ಅಭ್ಯಾಸ ಹೆಚ್ಚಾತಂಡು. CCTV ಮೇಲ್ವಿಚಾರಣೆದ ಕೊರತೆ ಉಂಟು. ಪಚ್ಚನಾಡಿ ಡಂಪಿಂಗ್ ಯಾರ್ಡ್ ಸ್ಥಿತಿಗತಿ ಪಂಡದ ಪ್ರಯೋಜನ ಇಜ್ಜಿ ಆತ ಕೆಟ್ಟದನೆಂದು ಕಿಶೋರ್ ಕುಮಾರ್ ಪಚ್ಚನಾಡಿ ತ್ಯಾಜ್ಯ ಸಮಸ್ಯೆದ ಬಗೆಟ್ ಗಮನ ಒಯ್ತಾರೆ. ಒಂದಕ್ಕೆ ಉತ್ತರ ಕೊರದು ನಗರಾಭಿವೃದ್ಧಿ ಮಂತ್ರಿ ಬೈರತಿ ಸುರೇಶ್ ಈ ಬಗೆಟ್ ನನದ ದಿನಕ್ಕೆಡೆ ಅಡೆಗೆ ಬಣ್ಣಗ ಪಿಂದೊನ್ವೆ ಎಂದು ಭರವಸೆ ಕೊದಿಯರು. ಕುಡುಪು ವಾಮಂಜೂರು ಈ ಭಾಗದಲ್ಲಿ ದಿನನಿತ್ಯ ಕಸ ಸಂಗ್ರಹ ಆಗುವುದಿಲ್ಲ. ಅದ್ರ ಜೊತೆಗೆ ಮನೆಯಿಂದ ಸಂಗ್ರಹ ಮಾಡುವಾಗಲೇ ಕಸ, ಹಸಿ ಕಸ ಮತ್ತೆ ಒಣ ಕಸ, ಏನು ಡ್ರೈ ವೇಸ್ಟ್ ಮತ್ತೆ ವೆಟ್ ವೇಸ್ಟ್ ಅದು ಸ್ಯಾಗ್ರಿಗೇಟ್ ಮಾಡಿ ಬರುವುದೇ ಇಲ್ಲ. ಅದರ ಜೊತೆಗೆ ಏನು ವಾಮಂಜೂರಿನಲ್ಲಿ ಪಚ್ಚನಾಡಿಯಲ್ಲಿ ಆ ಕಸವನ್ನ ಡಂಪಿಂಗ್ ಯಾರ್ಡ್ ಅನ್ನ ಅಲ್ಲಿ ಸುಮಾರು 9 ಲಕ್ಷ ಟನ್ ಆ ಕಸ ಇನ್ನೂ ಅಲ್ಲೇ ಇರುವ ಕಾರಣಕ್ಕೋಸ್ಕರ ಆ ಮಂದಾರ ಬೈಲು ಅನ್ನೋ ಗ್ರಾಮ, ಆ ಗ್ರಾಮ ಹೆವಿ ರೈನ್ನ ಕಾರಣಕ್ಕೋಸ್ಕರ ಆ ಕಸದ ಮೇಲೆ ಮಣ್ಣು ಬಿದ್ದ ಕಾರಣಕ್ಕೋಸ್ಕರ ಇಡೀ ಗ್ರಾಮವೇ ಕಸದಿಂದ ತುಂಬಿ ಹೋಗಿದೆ. ಅಲ್ಲಿ ಸಂಜೆ ಹೊತ್ತಿಗೆ ಆ ಭಾಗದಲ್ಲಿ ವಾಸನೆ ಹೋಗ್ಲಿಕ್ಕೆ ಆಗುದಿಲ್ಲ. 9 ಲಕ್ಷ ಟನ್ ಇನ್ನೂ ಬಾಕಿ ಇದೆ. ದಿನಕ್ಕೆ 330 ಟನ್ ಅಲ್ಲಿ ಬೀಳ್ತೊಂಡು ವಾಪಸ್ ಬೀಳ್ತಾರೆ. ಅನ್ನೋದು ಒಂದು 4 ವರ್ಷ ರಾಮಕೃಷ್ಣ ಮಿಷನ್ ಅವರು ಒಂದು 10,000 ಜನ ಕಾರ್ಯಕರ್ತರು ಸೇರಿ ಸ್ವಚ್ಛ ಭಾರತ ಮಿಷನ್ ಕೆಲಸ ಮಾಡಿದ್ದಾರೆ. ಅದರ ಜೊತೆಗೆ ಈ ರೀತಿಯ ಇದಕ್ಕೆ ಅವರು ವಾಪಸ್ ಒಂದು ಪ್ರಪೋಸಲ್ ಕೊಟ್ಟಿದ್ರು. ಈಗ ನಮ್ಮಲ್ಲಿ ಸಿಟಿ ಕಾರ್ಪೊರೇಷನ್ ಅಲ್ಲಿ ಬಾರ್ಡ್ ಅಂದ್ರೆ ಆಡಳಿತ ಮುಗ್ದು, ಮೇಯರ್ ಇರ್ಬೋದು, ಕಾರ್ಪೊರೇಟ್ ಅವರ ಸಮಯ ಮುಗ್ದು 8 ತಿಂಗಳಾಯ್ತು, ಅಂದ್ರೆ ಫೆಬ್ರವರಿ ಮುಗ್ದಿದೆ. ಜನ ಯಾರ ಹತ್ರ ಮಾತಾಡೋದು ಅಲ್ಲಿ ಸರಿಯಾಗಿ ಸಿಗ್ತಿಲ್ಲ. ಅದಕ್ಕೋಸ್ಕರ ಅಧಿಕಾರಿ ವರ್ಗವನ್ನ ಇದು ಮಾಡಿ ಹೊಸ ಒಂದು ಟೆಕ್ನಾಲಜಿ ಉಪಯೋಗ ಮಾಡಿ ಆ ಹಿಂದೆ ಇದ್ದ ಕಸವನ್ನು ವಿಲೇವಾರಿ ಮಾಡಬೇಕು. ಕೊಂಕಣಿ ಭಾಷೆದ ಪುದರ್ಪೊಯಿ ಸಾಹಿತಿ ತುಳು ಕಬಿಲ ಅದುಪುನ ಜಾಕಿಮ್ F ಡಿಸೋಜಾ ಅತ್ತವರ ಬರೆತ್ನ 18ನೇ ಕತೆಕ್ಲಿನ ಬೂಕು ಭಾಂಗಾರಾಚೋ ಕೊಳ್ಸೋ ಬುಧವಾರ ಕುಳ್ಳದ ಪ್ರೆಸ್ ಕ್ಲಬ್ ಬಿಡುಗಡೆ ಆಂಡು. ಕೊಂಕಣಿ ಭಾಷೆದ ಪುದರ್ಪೊಯಿನ ಸಾಹಿತಿ ತುಳು ಭಾಷೆದ ಕಬಿಲ ಅದುಪುನ JF ಡಿಸೋಜಾ ಅತ್ತವರ ಬರೆತ್ನ 18ನೇ ಕತೆ ಸಾಹಿತ್ಯ ಬೂಕು ಭಾಂಗಾರಾಚೋ ಕೊಳ್ಸೋ ಬುಧವಾರ ಕುಳ್ಳದ ಪತ್ರಿಕಾ ಭವನಗಳು ಬಿಡುಗಡೆ ಆಂಡು. ಬೂಕು ಬರೀನ ಜಾಕಿಮ್ F ಡಿಸೋಜಾ ಬಿನ್ನೆರು ಡಾಲ್ಫಿ ಲೋಬೋ ಕಾಸಿಯಾ, ರಾನ್ ರೋಷ್ ಕಾಸಿಯಾ, ಮಾರ್ಸೆಲ್ ಡಿಸೋಜಾ, ಜಾನೆಟ್ ಡಿಸೋಜಾ ಬೊಕ ಡಫ್ನಿ ಮಿನೇಜಸ್ ಕಾರ್ಯಕ್ರಮಟ್ಟು ಪಾಲ್ಗೊಂಡಿರು. ಕಾಡು ಇಲಾಖೆದ ದುಂಬುದ ಅಧಿಕಾರಿ ಆದುಪುನ JF ಡಿಸೋಜಾ ಅತ್ತವರ 1959 ಕೊಂಕಣಿಡು ಬರೆಯರ ಶುರು ಮಲ್ತನಾರು. 2 ಸರಣಿ ಸವಿಡು ಸರ್ಕಾರಿ ಸೇವೆ ಅಕೇರಿ ಆಯ್ಬುಕ ಕೊಂಕಣಿ ಸಾಹಿತ್ಯ ಬೆನ್ನಿದ ಕೆಲಸ ಬುಡಂದೆ ಮಲ್ತೊಂದುಲ್ಲೇರು. 2004 ಅಚ್ಚೈನ ಭಾಂಗಾರಾಚಿ ಮಾಸ್ಲಿ ಬೂಕುಗು ಜೋಕ್ಲಿನ ಸಾಹಿತ್ಯ ವಿಭಾಗಗಳು ಕರ್ನಾಟಕ ಕೊಂಕಣಿ ಸಾಹಿತ್ಯ ಅಕಾಡೆಮಿದ ಪ್ರಶಸ್ತಿ ಬತ್ತಿತ್ತಂಡು. ಕತೆ, ಕವನ, ಲೇಖನ ಸೇರಿದು ಬೇತೆ ಬೇತೆ ಕ್ಷೇತ್ರಗಳು ಜಾಕಿಮ್ F ಡಿಸೋಜಾ ಅತ್ತವರ ಸಾಹಿತ್ಯದ ಬೆನ್ನಿ ಬೆನ್ನೊಂದುಲ್ಲೇರು. ಜೋಕ್ಲಿನ ಸಾಹಿತ್ಯ ಕ್ಷೇತ್ರಗೂ ಭಾಂಗಾರಾಚೋ ಕೊಳ್ಸೋ ನನೊಂಜಿ ಕೊಡುಗೆ ಆದುಂಡು. ಬೂಕು ಬಿಡುಗಡೆ ಕಾರ್ಯಕ್ರಮಟು ಪಾಲ್ದೆತೊನ್ನ ಬಿನ್ನೆರು ಅರೆನ ಕೈಡ್ದು ನನಲಾತು ಸಾಹಿತ್ಯ ಬೂಕುಲು ಬರಡು ಎಡ್ಡೆಪ್ಪು ಬಯಕದೇರು. ಪುತ್ತೂರು ಬೆಟ್ಟಂಪಾಡಿ ಗ್ರಾಮದ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನಗಳು ಪೆರಾರ್ದ ತಿಂಗೋಲ್ಡು ನಡಪುನ ಧನುರ್ ಪೂಜೆ ಅಂಗಾರೆ ಶುರುವಾತಂಡು. ಮಕರ ಸಂಕ್ರಾಂತಿ ಮುಟ್ಟ ನಿಚ್ಚಲ ಪುಲ್ಯಕಾಂಡೆ ಈ ಪೂಜೆ ನಡಪುಂಡು.
ತುಳುನಾಡು ತುಳು ಜನಕ್ಲಿನ ಪದ್ರಾಡು ತಿಂಗಳು ಕೆಲವು ತಿಂಗಳು ವಿಶೇಷ ಮಹತ್ವ ಪಡೆದುಂಡು. ಐಟೊಂಜಿ ಪೆರಾರ್ದ ತಿಂಗಳು ಆದಿತ್ತದು. ಈ ತಿಂಗುಲಿಡಿ ಶಿವಶಕ್ತಿ ಕ್ಷೇತ್ರಗಳು ಸೇರಿದು ಪ್ರಧಾನವಾಯಿನ ದೇವಸ್ಥಾನಲೆಡು ನಿಚ್ಚಲ ಪುಲ್ಯಕಾಂಡೆ ಧನುರ್ ಪೂಜೆ ನಡಪಾವೆರು. ಸೋಮವಾರ ಸಂಕ್ರಾಂತಿ ಕರೆದು ಅಂಗಾರೆ ಪೆರಾರ್ದ ತಿಂಗಳು ಶುರುವಾತಂಡು. ಪುತ್ತೂರು ತಾಲೂಕು ಬೆಟ್ಟಂಪಾಡಿ ಗ್ರಾಮದ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನಗಳು ಧನುರ್ ಪೂಜೆ ಶುರುವಾತಂಡು. ಸುರುತ್ತ ದಿನ ಪಾಕಜನ ಅಪ್ಪಾಲ್ದೆ ತೊಂದಿರು. ಇತ್ತೆ ಚಳಿ ಜೋರಾದಿತ್ತನಲ ಭಕ್ತರು ಪುಲ್ಯಕಾಂಡೆಲಕ್ಕದು ಮೀದು ಪೆರಾರ್ದ ತಿಂಗುಲ್ದ ಈ ವಿಶೇಷ ಪೂಜೆ ತುಯ್ಯರೆ ಪೋವೊಂದುಲ್ಲೇರು. ಈ ಒರ್ಮನೆ ತಿಂಗುಲಿಡೀ ಪುಲ್ಯಕಾಂಡೆ ಈ ವಿಶೇಷ ಪೂಜೆ ನಡೆತದ್ದು. ಮಕರ ಸಂಕ್ರಾಂತಿಗೆ ಅಕೇರಿದ ಪೂಜೆ ನಡಪುಂಡು. ಬೆಟ್ಟಂಪಾಡಿ ದೇವಸ್ಥಾನಗಳು ನಿಚ್ಚಲ ಬೇತೆ ಬೇತೆ ಭಜನಾ ಮಂಡಳಿಲಕ್ಲೆಡ್ದು ಭಜನಾ ಸೇವೆ ಶಿವಸ್ತೋತ್ರ ಪನ್ಪುಣ ಪ್ರಸಾದ ಪಟ್ಟಣ ನಡತಂದುಂಡು. ದಾಣಿಲಿನ ಸಹಾಯ ಸಾಕರಳು ಕಾಂಡೆದ ಚಾಯ ಬೊಕ್ಕ ತೆನಸು ಒದಗ ಒಂದುಲ್ಲೇರು. ಕುಡ್ಲ ತಾಲೂಕು ದೇಲಂತಬುಟ್ಟು ಶಿಬರೂರದ ಕೊಡಮಣಿತಾಯ ಕ್ಷೇತ್ರಡು ವರ್ಷದ ಮಲ್ಲ ಉಚ್ಚಯ ತಿಬರಾಯಣ ಸಂಕ್ರಾಂತಿಗೆ ಶುರುವಾದ ಪೆರಾರ್ದ 7 ಪೋಪನಾನಿ ಮುಟ್ಟ ನಡತುಂಡು. ಸೋಮವಾರ ರಾತ್ರಿ ಕೊಡಿಯೇರ್ದು ಅಂಗಾರಕಾಂಡೆ ಉಳ್ಳಾಯ ದೈವದ ನೇಮ ನಡತುಂಡು. ಕುಡ್ಲ ತಾಲೂಕು ದೇಲಂತಬುಟ್ಟು ಶಿಬರೂರದ ಕೊಡಮಣಿತಾಯ ಕ್ಷೇತ್ರಡು ವರ್ಷದ ಮಲ್ಲ ಉಚ್ಚಯ ತಿಬರಾಯಣ ಸಂಕ್ರಾಂತಿಗೆ ಶುರುವಾದ ಪೆರಾರ್ದ 7 ಪೋಪನಾನಿ ಮುಟ್ಟ ನಡತುಂಡು. ಸೋಮವಾರ ರಾತ್ರಿ ಕೊಡಿಯೇರ್ದು ಜಾತ್ರೆ ಶುರುವಾಂಡು. ರಡ್ಡನ ದಿನ ಅಂಗಾರಕಾಂಡೆ ಸೊಲಬರ ಸೇವೆಯಾದ ಉಳ್ಳಾಯ ದೈವದ ನೇಮ ಶುರುವಾಂಡು. ಉಳ್ಳಾಯ ನೇಮಡು ಭಕ್ತಿರೆಡ್ದು ಮಡಸ್ಥಾನ ಸೇವೆ, ಕಂಚಿಲ್ ಸೇವೆ, ಮಧ್ಯಾಹ್ನ ಮಲ್ಲಮಟ್ಟದ ಉಪ್ಪು ಪ್ರಸಾದ ಸೇವೆ ನಡತಂಡು. ಶಿಬರೂರು ಗುತ್ತು, ದೇಂದೊಟ್ಟು ಗುತ್ತು, ಕೋರಿಯಾರ್ ಗುತ್ತು, ಕೊಟ್ಯಾರ ಬಾಳಿಕೆ ಪಡುಮನೆ, ಪರ್ಲಬೈಲು ಗುತ್ತು, ಬೊಕ್ಕ ಅಶ್ವತ್ಥದಡಿ ಮನೆತನದಕ್ಲು ಆಡಳಿತ ಮುಕ್ತೇಸರರು, ಜೀರ್ಣೋದ್ಧಾರ ಸಮಿತಿದಕ್ಲು ತಂತ್ರಿಯರು, ಕೆಯ್ಯೂರು ಗುತ್ತದಕ್ಲು ಬಾಂಗಾವು ತಿಬರಾಯರು, ಕಾಮತ್ ಕೋಡಿ ಮನೆತನದಕ್ಲು ದೇಲಂತಬುಟ್ಟು ಗ್ರಾಮದಕ್ಲು ಪರ ಊರ ಭಕ್ತರು ಈ ಪೊರ್ತೊಳಿತ್ತೀರು. ಡಿಸೆಂಬರ್ 17 ರಾತ್ರಿ ಕಾಂತೇರಿ ಜುಮಾದಿ ನೇಮ, 18 ಸರಳ ಜುಮಾದಿ ನೇಮ, 19 ಜಾರಂದಾಯ ನೇಮ, 20 ಕೆಯ್ಯೂರು ಜುಮಾದಿ ನೇಮ, 21 ಪಿಲಿಚಂಡಿ ನೇಮ ಕೊರ್ದು ಮನದನಿ ಕಾಂಡೆ ತಿಬರಾಯಣದ ಕೊಡಿಜಾಪೇರು. ಮುಣಕೂರ್ದ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ನಡತನ ದುಂಬು ಬರವಕಲ್ತನಕ್ಲಿನ ಪಿರ ಒಟ್ಟು ಸೇರಿಗೆ ಪುನರ್ಮಿಲನ ಲೇಸು 2 ದಿನ நடத்தது ಆಕೇರಿಯಾಂಡು.
ದಕ್ಷಿಣ ಕನ್ನಡ ಬೊಕ್ಕ ಉಡುಪಿ ಜಿಲ್ಲೆದ ರಾಜ್ಯೋತ್ಸವ ಪ್ರಶಸ್ತಿಗೆ ಸಂದನ ಮೂವೀರು ಸಾಧಕರಿಗೆ ಮುಗಿತರ ಲೇಸರು ಸಮ್ಮಾನದ ಮರ್ಯಾದೆ ಮಲ್ತೇರು. ಕಾರ್ಲ ತಾಲೂಕು ಮುನ್ಕುಡದ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ, ವಿದ್ಯಾವರ್ಧಕ ಪ್ರೌಢಶಾಲೆ ಬೊಕ್ಕ ಪದವಿ ಪೂರ್ವ ಕಾಲೇಜದ ಗೊಬ್ಬದ ಕೂಟ ಸಾಂಸ್ಕೃತಿಕ ವೈಭವ ಬೊಕ್ಕ ದುಂಬು ಬರವು ಕಲ್ತನಕ್ಲಿನ ಒಟ್ಟು ಸೇರಾವನ ಪುನರ್ಮಿಲನ ಕಾರ್ಯಕ್ರಮ 2 ದಿನ ನಡಪಾದ ಅಕೇರಿಗೆ ಮುಗಿತಲ ಲೇಸು ನಡೆತಂಡು. ಪರ ವಿದ್ಯಾರ್ಥಿ ಸಂಘದ ಕಾರ್ಯಗುರ್ಕಾರ್ಯರು ಸಾಯಿನಾಥ ಶೆಟ್ಟಿ ಮಾತ್ರೆಯನ್ನು ಎದುಕೊಂಡಿರು ದುಂಬು ಬರವು ಕಲ್ತನ ಹಿರಿಯರು ಸಂಘದ ಪದಾಧಿಕಾರಿಗಳು ಸಂಸ್ಥೆದ ಆಡಳಿತ ಪದಾಧಿಕಾರಿಗಳು ಇತ್ತಿದ್ದು ನಡತ್ನ ಲೇಸಿಡು ದಕ್ಷಿಣ ಕನ್ನಡ ಜಿಲ್ಲೆ ಬೊಕ್ಕ ಉಡುಪಿ ಜಿಲ್ಲೆದ ಮೂವೇರು ಸಾಧಕರೈನ ಕೆಪಿ ಸಂತೋಷ್ ಕುಮಾರ್ ಶೆಟ್ಟಿ, ಶ್ರೀಧರ ಸನಿಲ್ ಬೊಕ್ಕ ಸುಧಾಕರ ಸಾಲ್ಯನ್ ಸಂಕಲಕರಿಯ ಮುಕ್ಲಿಗೆ ಸಮ್ಮಾನದ ಮರ್ಯಾದೆ ಮಲ್ತೇರು. ಕರಿನ ಸಾಲದ ಪರೀಕ್ಷೆಯಡಿ ಹೆಚ್ಚ ಮಾರ್ಕ್ಸ್ ದೆತ್ತಿನ ಹಿರಿಯ ಪ್ರಾಥಮಿಕ ಶಾಲೆ, ಪ್ರೌಢಶಾಲೆ ಬೊಕ್ಕ ಪದವಿ ಪೂರ್ವ ಕಾಲೇಜದ ಜೋಕ್ಲಿಗೆ ಪ್ರತಿಭಾ ಪುರಸ್ಕಾರ ಪಟ್ಟೀರು. ಕುಡ್ಡದ ಲಕ್ಷ್ಮಿ ತಂಡದ ನಿರ್ದೇಶಕರು ಕಿಶೋರ್ ಡಿ ಶೆಟ್ಟಿ, ಸಂಸ್ಥೆದ ಆಡಳಿತ ಮಂಡಳಿ ಗುರುಕಾರ್ಯರು ಪ್ರಸಾದ್ ಎಂ ಶೆಟ್ಟಿ, ದುಂಬು ಬರವು ಕಲ್ತನ ಹಿರಿಯರು ಪಾಂಡುರಂಗ ಪ್ರಭು, ಬಾಲಕೃಷ್ಣ ಆಳ್ವ, ಎಂಜಿ ಕರ್ಕೇರ, ಪ್ರಭಾಕರ ಶೆಟ್ಟಿ, ಜಗದೀಶ್ ಶೆಟ್ಟಿ ಸಚ್ಚಿರಪೇಟೆ, ಭಾಸ್ಕರ ಶೆಟ್ಟಿ, ಮುಖ್ಯ ಟೀಚರ್ ಸವಿತಾ, ಮುಖ್ಯ ಉಪಾಧ್ಯಾಯರು ರಂಗಸ್ವಾಮಿ, ಪ್ರಿನ್ಸಿಪಾಲರ್ ಮಾಲತೇಶ್, ಪರ ವಿದ್ಯಾರ್ಥಿ ಸಂಘದ ಗುರುಕಾರ್ಯರು ಶರತ್ ಶೆಟ್ಟಿ, ಪ್ರಧಾನ ಕಾರ್ಯಂತರ ಅರುಣ್ ರಾವ್, ಸಂಚಾಲಕರಾಯನ ಗುರುಪ್ರಸಾದ್, ಸುಧಾಕರ ಶೆಟ್ಟಿ, ಉದಯ ಪೂಜಾರಿ ಲೇಸಿಡು ಪಾಲ್ಗೊಂಡಿರು. ಬಾರ್ಕೂರ್ದ ಬೆಣ್ಣೆಕುದ್ರು ಶ್ರೀ ಕುಲಮಹಾಸ್ತ್ರೀ ಅಮ್ಮನವರ ದೇವಸ್ಥಾನಡು ವರ್ಷದ ಜಾತ್ರೆ ನಡೆಸುತ್ತಿದ್ದು 2ನೇ ದಿನ ಬಯ್ಯಗ್ ಸೆಡಿ ಪೂಜೆ, ರಾತ್ರಿ ತೆಪ್ಪೋತ್ಸವ, ಕಟ್ಟೆ ಪೂಜೆ ನಡೆಯುತ್ತದೆ. ಉಡುಪಿ ಜಿಲ್ಲೆ ಬ್ರಹ್ಮಾವರ ತಾಲೂಕು ಬಾರಕೂರ್ದ ಬೆಣ್ಣೆಕುದ್ರು ಶ್ರೀ ಕುಲಮಹಾಸ್ತ್ರೀ ಅಮ್ಮನವರ ದೇವಸ್ಥಾನಡು ಡಿಸೆಂಬರ್ 15ಕ್ಕೆ ಸಂಕ್ರಾಂತಿ ದಾನಿ ವರ್ಷದ ಜಾತ್ರೆ ಶುರುವಾದ 5 ದಿನ ನಡೆದುಕೊಂಡು 2ನೇ ದಿನ ಅಂಗಾರಕಾಂಡೆ ಮಹಾಮಂಗಳಾರತಿ, ಪರಿವಾರ ದೇವರ ಕಲೇರ್ನ ನಲಿಕೆ ಸೇವೆ, ಮಧ್ಯಾಹ್ನ ಸೊಲಬರ ಪರಕೆದ ಸೇವೆಲು, ಮಧ್ಯಾಹ್ನ ಮಲ್ಲಮಠದ ನುಪ್ಪು ಪ್ರಸಾದ, ಮಧ್ಯಾಹ್ನದ ಬುಕ್ಕ ಮಹಾಮಂಗಳಾರತಿ, ಮಹಾಬಲಿ ಪೂಜೆ, ಬಯ್ಯಗ ಸಿಡಿ ಪೂಜೆ, ರಾತ್ರಿ ತೆಪ್ಪೋತ್ಸವ, ಕಟ್ಟೆ ಪೂಜೆ ನಡೆಯುತ್ತದೆ. ಊರ ಪರ ಊರ ಭಕ್ತರು ನಿಚ್ಚಲ ಕ್ಷೇತ್ರಗೂ ಬರೊಂದಿತ್ತದು ಶ್ರೀ ಕುಲಾಸ್ತ್ರಿ ಅಮ್ಮನ ಇಂಬು ನಟ್ಟರೊಂದುಲ್ಲೇರು. ಆಡಳಿತ ಮಂಡಳಿದ ಗುರುಕಾರ್ಯರು ಬುಕ್ಕ ಸರ್ವ ಸದಸ್ಯರು, ದಕ್ಷಿಣ ಕನ್ನಡ ಮೊಗವೀರ ಮಹಾಜನ ಸಂಘ ಉಚ್ಚಿರದ ಗುರುಕಾರ್ಯರು ಬುಕ್ಕ ಸರ್ವ ಸದಸ್ಯರು, ಬಾರಕೂರು ಮೊಗವೀರ ಸಂಯುಕ್ತ ಸಭಾ ಬೆಣ್ಣೆಕುದ್ರದ ಗುರುಕಾರ್ಯರು ಬುಕ್ಕ ಸರ್ವ ಸದಸ್ಯರು, ಗುರುಕಾರ್ಯರು ಸೇರಿದಂತೆ ಕ್ಷೇತ್ರಕ್ಕೂ ಸಂಬಂಧಪಟ್ಟನ ಸರ್ವೇರ್ಲ ಈ ಪೊರ್ತೊಡೆತ್ತೇರು. ಗುರುವಾರ ಮಧ್ಯಾಹ್ನ ಹಸರ ದೈವ, ಕೋಳಿಯಾರ ದೈವದ ಪೂಜೆ, ರಾತ್ರಿ ಮಲೆ ಸಾವಿರ ಬುಕ್ಕ ಪರಿವಾರ ದೈವಲಿನ ಕೋಲ, ಅಖೀರ ದಿನ ಶುಕ್ರವಾರ ಪುಲ್ಯಕಾಂಡೆ ಮಲೆ ಸಾವಿರ ದೈವಲಿನ ದರ್ಶನ, ಐದು ಬುಕ್ಕ ಹಾಲಾವಳಿ ಪರಿವಾರ ದೈವಲಿನ ಕೋಲ ನಡಪೆರುಂಡು. ಸರ್ಪರಾಜಾಯ ದೇವ ನಾಗದೇವರ ಪಾದಾರವಿಂದಕ್ಕೆ ಗೋವಿಂದ ಗೋವಿಂದ ಸೇವೆಯಾಗಿ ಪ್ರಾರ್ಥನಾ.
ಬಂಟ್ವಾಳ ಬಿ ಕಸ್ಬಾ ಗ್ರಾಮ ಅಗ್ರರ್ ಕಾಂಜಿರ್ ಕೋಡಿ ಕುಪ್ಪೆಟ್ಟು ಪಂಜುರ್ಲಿ ಧರ್ಮಚಾವಡಿಡು ಕೋಲಬಲಿ ಸೇವೆ ಬೊಕ್ಕ ಕುಪ್ಪೆಟ್ಟು ಪಂಜುರ್ಲಿ ದೈವಲಿನ ದರಿನೇಮ ಪೆರಾರ್ದೆ ಆಜಿಕ್ ಶುರುವಾದ 4 ದಿನ ನಡಪುಂಡು ಆ ಲೆಕ್ಕಳು ದೊಂಪಮೂರ್ತ ನಡಪಾದು ಬೂತಕಟ್ಟು ನಕ್ಲಿಗೆ ಪಡಿಯಾರಿ ಕೊಡ್ತೇರೆ. ಬಂಟ್ವಾಳ ತಾಲೂಕದ ಬಿ ಕಸ್ಬಾ ಗ್ರಾಮ ಅಗ್ರರ್ ಕಾಂಜಿರ್ ಕೋಡಿದ ಕುಪ್ಪೆಟ್ಟು ಪಂಜುರ್ಲಿ ಧರ್ಮಚಾವಡಿಡು ತಿಮ್ಮಪ್ಪ ಪೂಜಾರಿಯರು ಆರಾಧನೆ ಮಲ್ತೊಂದು ಬೈದ್ನ ಧರ್ಮದೈವಲಾಯನ ಹಿರಿಯಜ್ಜೆ ಸತ್ಯಜಾವದೆ ಕಲ್ಲೊಟ್ಟಿ ಮಂತ್ರಜಾವದೆ ವರ್ಣರ ಪಂಜುರ್ಲಿ ಕುಟುಂಬದ ಕಲ್ಲೊಟ್ಟಿ ಪಂಜುರ್ಲಿ ಚಾಮುಂಡಿಗುಳಿಗೆ ರಾವುಗುಳಿಗೆ ಮೈಯಂತಿ ಕೊರತಿ ಬೊಕ ಕೊರಗಜ್ಜ ದೈವಲಿಗೆ ಕೋಲ ಬಲಿ ಸೇವೆ ಕುಪ್ಪೆಟ್ಟು ಪಂಜುರ್ಲಿ ದೈವಗೂ ದರಿನೇಮ ಪೆರಾರ್ದೆ ಆಜಿ ಪೂಪನಾನಿ ಶುರುವಾದ 4 ದಿನ ಪಂಡ ಡಿಸೆಂಬರ್ 21-24 ಮುಟ್ಟ ಆಚರಣೆ ಮಲ್ತದೇರು ಆಲೆ ಕೊಡು ದೊಂಪಮೂರ್ತ ಬೊಕ್ಕ ಪಡಿಯರಿ ಕೊರ್ಪುಣ ಕಾರ್ಯ ಅಂಗಾರ ನಡತಂಡು ಧರ್ಮಚಾವಡಿಡು ವಿಧಿ ವಿಧಾನಗಳಿಗೆ ನಡಪಾದು ಪ್ರಾರ್ಥನೆ ಮಲ್ತದು ತಂಬಿಲ ಕರಿತದು ಕೋಲನೇಮ ನಡಪೆರ ಉಪ್ಪುನ ಜಾಗೆಡು ದೊಂಪಮೂರ್ತ ನಡತಂಡು ದೊಂಪಮೂರ್ತೊಡ್ದು ಬೊಕ್ಕ ಬೂತಕಟ್ಟು ನಕ್ಲಿಗೆ ಪಡಿಯರಿ ಕೊರಿಯರು ಸತೀಶ್ ಪೂಜಾರಿ ಅಕ್ಷತ ಬೊಕ್ಕ ಜೋಕುಲು ಕಾಂಜಿರ್ ಕೋಡಿ ವಾರಿಜ ತಿಮ್ಮಪ್ಪ ಪೂಜಾರಿ ಬೊಕ್ಕ ಜೋಕುಲು ಕಾಂಜಿರ್ ಕೋಡಿ ನರಸಿಂಹಮಯ್ಯ ಬಿಸಿ ರೋಡು ಕೊರಗಪ್ಪ ಪೂಜಾರಿ ಕಾಂಜಿರ್ ಕೋಡಿ ಹರೀಶ್ ಪೂಜಾರಿ ಕುದುನೆ ಕೃಷ್ಣ ಪೂಜಾರಿ ಹಳಿಯಂಗಡಿ ರಾಜೇಶ್ ಮಣಿಪಳ್ಳ ಸಂದೇಶ್ ಮಡಿವಾಳ ಚಂದ್ರಶೇಖರ ಇಜ್ಜ ಪ್ರಕಾಶ್ ಬಾಬಾ ತೋಟ ಕಾಂಜಿರ್ ಕೋಡಿ ಕುಟುಂಬದಕ್ಲು ಊರ್ದ 10 ಸಮಸ್ತಿರಿ ಪೊರ್ತುಡಿತ್ತೇರು. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ಸೊನ್ಮೇರು.